ಕೊಣಾಜೆ ಬೊಲ್ಮದ ದೇವಂದ ಬಿಟ್ಟು ಪನ್ಪಿನಲ್ಪ ಕೊಣಾಜೆ ಗ್ರಾಮ ದೇವೇರು ಶ್ರೀ ವಿಷ್ಣುಮೂರ್ತಿ ದೇವೇರ್ನ ಪತ್ತೆಯಾದಿತದ ಪ್ರಶ್ನಾ ಚಿಂತನ ಪ್ರಕಾರ ಇಂದು ಗ್ರಾಮ ದೇವೇರು ಶ್ರೀ ವಿಷ್ಣುಮೂರ್ತಿ ದೇವೇರ ಪಂಡದ ಉಲ್ಲೇಖಲು ಆದಿತದ ಇದತೆ ಬಗೆಟ್ಟು ಗ್ರಾಮಸ್ಥರ್ನ ಚಿಂತನಾ ಸಭೆ ದೇವಂದ ಬೆಟ್ಟು ಕುರುಹುಲು ಪತ್ತೆಯಾಯಿನ ಜಾಗೆಡು ಇಂಚಗು ನಡೆತಂಡು ದೇವಳದ ಕುರುಹುಲು ಪತ್ತೆಯಾಯಿನ ಜಾಗೆಡು ಸಾನ್ನಿಧ್ಯದ ಕುರುಹುಲೆದ ತುಡರ್ ಬೆಳಗಾದು ಚಿಂತನಾ ಸಭೆ ನಡಪಾಯಿನ ಗ್ರಾಮಸ್ಥರು ದೇವಸ್ಥಾನದ ಮರು ನಿರ್ಮಾಣಗಾದು ಬೊಕ್ಕ ಗ್ರಾಮಸ್ಥರ ನಡುಟು ಸಾಮರಸ್ಯಗ ಬೋಡಾದು ದೇವಸ್ಥಾನದ ಕುರುಹುಲು ಪತ್ತೆಯಾಯಿನ ಜಾಗೆಡು ಗಣಯಾಗ ಶ್ರೀ ವಿಷ್ಣು ಯಾಗ ಬೊಕ್ಕ ಶ್ರೀ ಚಂಡಿಕಾಯಾಗ ನಡಪಾಯರೆ ತೀರ್ಮಾನಿಸಾದಿರು ಸರಿಸುಮಾರು ಎನ್ಮನೋದಿರ್ದಲ ದುಂಬುದ ಇತಿಹಾಸ ಕ್ಷೇತ್ರ ಸಾನ್ನಿಧ್ಯದ ವಿಷಯಲು ಪ್ರಶ್ನೆಡು ತೋಜಿದು ಬೈದಂಡು ಅವತ್ತಂದೆ ಇಂದು ಕೊಣಾಜೆ ಗ್ರಾಮ ದೇವೇರ್ನ ಸಾನ್ನಿಧ್ಯದ ಜಾಗೆ ಗ್ರಾಮಸ್ಥರಿಗೂ ತೋಜಿದು ಬರ್ಪಿ ಕಷ್ಟ ಕಾರ್ಪಣ್ಯಲು ದೂರ ಆವಡಾಡ ಕ್ಷೇತ್ರ ನಿರ್ಮಾಣ ಆವಡು ಪಂಡದು ಪ್ರಶ್ನೆಡು ತೋಜಿದು ಬದದಿತ್ತದು ಇನ್ನತ ಬಗೆಟ್ ದುಂಬುದ ಪೆಜ್ಜೆ ಬೊಕ್ಕ ಚಿಂತನೆಗೆ ಬೋಡಾದು ಕೊಣಾಜೆ ಗ್ರಾಮಸ್ಥರು ಒಂಜಾದು ಶ್ರೀ ಗಣಯಾಗ ವಿಷ್ಣು ಯಾಗ ಬೊಕ್ಕ ಚಂಡಿಕೆಯಾಗ ಸಂಕಲ್ಪಿಸಾದಿರು ಸಾಮೂಹಿಕ ಪ್ರಾರ್ಥನೆಗೆ ದಾಯಿ ಬಲ ಅಂತ ಕೆಂಡ ದೇವರಿಗೆ ಮಂತ್ರ ತಂತ್ರ ಹೋಮ ಅವು ಆಗಮ ಶಾಸ್ತ್ರ ವಿಧಿ ವಿಧಾನ ಪ್ರಕಾರ ನಡತೊಂದು ಬರ್ತಲ್ಲ 10 ಜನ ಸೇರ್ತು ಸ್ವಾಮಿಯಿಂದ ಬಂಡ ಆ ಜಾಗ ಕಲೆ ಬಂದು ಪುನಃ ಚಿತ್ರ ಸತ್ಯಪಾತ ಅವಾಗ 3 ಜನರದಲ್ಲ ಹೆಚ್ಚಾದ ಬತ್ತದು ಒಟ್ಟಾದಂತದ್ದು ಈ ಮನ್ನಡು ನೀ ಸಾಮೂಹಿಕ ಪ್ರಾರ್ಥನೆ ಮಂತ್ರ ವಾ ಮನ್ನದ ಕನಕನುಟ ಆ ದೇವರು ಉಳ್ಳೇರ ಆ ಇನಿತ ದಿನ ನಮ್ಮ ಪಾತೆರಿಗೂ ನಮ್ಮ ಉಡಲ್ದ ಭಕ್ತಿಗೆ ಈ ಮನ್ನ ನೆಗತದ ಉಂಟೂರು ಮನ ನಂಬಿಕೆ ಇಡದಾದ್ರೆ ನಮ್ಮ ಮಾತ ಒಟ್ಟಿಗೆ ಕೈ ಜೋಡಿಸೋದು ಪ್ರಾರ್ಥನೆ ಮಾಡ್ತೀನಿ ಅಂತಂದು ಈ ಪ್ರಾರ್ಥನೆ ಖಂಡಿತವಾದ್ರೆ ಆ ಮಹಾವಿಷ್ಣು ದೇವರಲ್ಲ ಆ ಪರಿವಾರ ಶಕ್ತಿ ಇಲ್ಲ ಈ ಮನ್ನಡಿ ಈ ಬೊಲ್ಪುದ ಮುಖೇನ ನಮ್ಮೊಟ್ಟು ಉಳ್ಳೇರು ನನ್ನ ರುಂಬಗಾಪನ ಕೆಲಸಕ್ಕೆ ಹಾಕಲ ಅನುಗ್ರಹ ಉಂಡು ನಮ್ಮ ಸ್ಮರಣೆ ಮಂತೊಂದಿಲ್ಲ ಅಂತಾದ್ರೆ ದೇವಂದ ಬಿಟ್ಟು ಪನ್ಪುಣ ಜಾಗೆ ಈ ಪುಣ್ಯದ ಜಾಗೆ ವಿಷ್ಣುಮೂರ್ತಿ ದೇವಸ್ಥಾನ ಇತ್ತನಿಗೆ ಪನ್ಪುಣ ವಿಚಾರ ಬಹುಶಃ ಬರುಮದ ಊರು ಒಂದು ಕೊಣಾಜೆ ಗ್ರಾಮ ಅಂದ ಬಂಡಲ್ಲ ನಮ್ಮ